Hello guys, welcome back to my YouTube channel. ಇಂದು ಎಕ್ಸ್ಪ್ಲೋರಿಂಗ್ ನಮ್ಮೂರು ಬಜ್ಪೆದ 4th ಎಪಿಸೋಡ್ ಇದನ್ನು 4th ಪಾರ್ಟ್ ಒಂದು ಪನೋಲಿ ಇಂದು ನಮ್ಮ ಕತ್ತಲ್ ಸಾರು ಸುಂಗದ ಕಟ್ಟೆಡ್ದು ಒಂತೆ ಉಲ್ಲೈ ಬರ್ಪಿನ ಸಾದಿ ಮುಲ್ಪ ಒಂದು ಫಾಲ್ಸ್ ಉಂಡು ಬಂದು ಬಂತೇರು ಅಂಚದು ಎಕ್ಸ್ಪ್ಲೋರ್ ಮಲ್ಪರ ಒಂದು ಬೈದಿನಿ ಇನ್ನು ನಾನು ಒರ್ರೆನೂ ಇಲ್ಲೇ ಬೇತೇರಲ್ಲ ಇಜ್ಜೇರು ಅನ್ಎಕ್ಸ್ಪೆಕ್ಟೆಡ್ ಆದ ಬೈದಿನಿ ಅಂಚದು ಸೊ ತೂಕ ಒಂಜೇಳಿ ಬೇತೇರನ್ನೆಲ್ಲ ತಿಕ್ಕೇರಂಡ ನೆಕ್ಸ್ಟ್ ಟೈಮ್ ಅಕ್ಕನೊಟ್ಟಿಗೆ ಬರ್ಪೆ ಸೊ ಇತ್ತೆ ಪೋಯ್ ಎದುರು ತೂಕ ಎಂಚ ಉಂಡು ಬಂದದು. ನೀರ್ದ ಸೌಂಡ್ ಇತ್ತೇನೆ ಕೇಂದ್ರ ಸ್ಟಾರ್ಟ್ ಆಂಡು ಸೊ ಕೈತಲ್ ಎತ್ತೆ ಬಂದೇನ್ವೆ ಜಸ್ಟ್ ಒಂಜಿ 200 ಮೀಟರ್ಸ್ ದಾನ ಉಂಡು ಮೇನ್ ರೋಡ್ ಹೊಡ್ದು ವಾಕ್ ಮಲ್ತೊಂಬರ್ರೆ ಪಂಡವು ಬೊಕ ಬೇತೆಕಲ್ನ ಪ್ರೈವೇಟ್ ರೋಡ್ ಉಪ್ಪುನಿ ಅಂಚದ್ದು ಎಲ್ಲ ಮಲ್ಪುಜಾರು ಇತ್ತು ಒಂಚಿ ಓಪಿನ ಅಂದು ಗೊತ್ತೊಂದಿಜ್ಜಿ ಮುಲ್ಪ ರಡ್ಡು ರೋಡ್ ಉಂಡು ಒಂಜಿ ಅಲ್ಲಿ ಲೆಫ್ಟ್ ಉಂಡು ಇಂದು ಬೊಕೊಂಜಿ ರೈಟ್ ಉಂಡು ಸ್ವಲ್ಪ ವಾಮಿಟ್ ಪೋಪಿನ ಅಂದು ಗೊತ್ತೊಂದಿಜ್ಜಿ ತೂಕ ಇತ್ತೆ ನಾನು ಫಸ್ಟ್ ರೈಟ್ ಸೈಡ್ಗೆ ಪೋಪೆ ತೂಕ ಇನ್ನು ಫಾರೆಸ್ಟ್ ಏರಿಯಾ ಲೆಕ್ಕ ಬನ್ನಾಗ ಅವು ಒಂಜಿ ಎಂಜಿನ ಪೇರು ಪುರಿತ್ತ ಸೌಂಡೇ ಒಂಜಿ ಕೇಂದ್ರ ಖುಷಿ ಹಾಕೊಂಡು ಚಿರ್ರಂದದು ಕಾರ್ ಮಾತ್ರ ಜಾರೋಣ ಅಂತೆ ಜಾಗ್ರತೆ ಇಡ್ಬೋದು ತುಲೆ ಫುಲ್ ಅವು ಸ್ಲೋಪ್ ಡೌನು ಅಂಚದು ಜಾರೋಣ ಚಾನ್ಸಸ್ ಮಾತಾಡ್ಬೋದು ಅಂತೆ ಜಾಗ್ರತೆ ಇಟ್ಲ ಬರೋಡು ಹಾಕೊಂಡು ಮುಲ್ಪ ಬಣ್ಣಗೊಂತೆ ರೋಡ್ಲ ಕನ್ಫ್ಯೂಷನ್ ಆಪನು ರೋಡ್ ಬಂಡ ನಡ್ತೊಂಬರ್ಪಿನ ಸಾಧಿದೆ ಬಂಡ ಅಲ್ತಿರ್ದು ಅಲ್ಲಿ ಆತ ಕ್ಲಿಯರ್ ಗೊತ್ತಾಪುಜಿ ಫುಲ್ ಅವು ಬಲ್ಲೆದ ಲೆಕ್ಕ ನೊಪ್ಪುನಿ ಯಾನ್ಲೋ ಅಂತ ಅಂದಾಜಿಗೆ ಬರೋದಿಲ್ಲ ತೂಕ ಓಡೆ ಹೋದ್ ಎತ್ಕೊಂಡು ಬಂದು ಸೌಂಡ್ಗೆ ಏನುಂಡು ಬಂಡ ಸಾಧಿ ಗೊತ್ತ ಒಂದಿಚ್ಚಿ ಓ ಅಂಚೆ ತೋಜೊಂದುಂಡು ಫಾಲ್ಸ್ ಓ ಅಂಚು ಓಕೆ ಕೈತಲ್ ಎತ್ತಿಯ ಪುರಿ ಪಿಜಿನ್ ಮಾತೊಂಡು ಫಾಲ್ಸ್ ಸೊ ಯಾನೇನು ನಿಕಲ್ ಫಾಲ್ಸ್ ಒಂದು ಕ್ಲಿಯರ್ ಬಂದದ್ದು ಎಡ್ಡೆ ಇತ್ತು ಅನ್ಸುಲೆ ತಿರೋಡು ತೋಜು ಫೋಕಸ್ ಆಂದಿಚ್ಚಿ ಓಕೆ ಮಲ್ಲೆಜ್ಜಿ ಈ ವಿಡಿಯೋಡು ತೂದುಪ್ಪರ್ ಫಾಲ್ಸ್ ಎಂಚಂಡು ಬಂದದ್ದು ಪಂಡ ಇಂದೊಂತೆ ಪ್ರೈವೇಟ್ ಬೇತೆಕಲ್ನ ಜಾಗದ ಲೆಕ್ಕೊಂಡು ಬತ್ತನ ಒಂತೆ ಇತ್ತೆ ಒಂಜಿಲ ಜಾಸ್ತಿ ಆದ ದಾಲ ಕಜವಲ ಇಜ್ಜಿ ಸೊ ಅವಂಜಿ ಹಿಂಗೆ ಖುಷಿ ಅಂಡ ಮುಲ್ಪ ಬತ್ತದು ಸೊ ನಿಕುಲ್ ಒಂಜೆಲ್ಲ ಬತ್ತಂಡ ಮುಲ್ಪ ಕಜವ್ ಮತ್ತು ದಾಲ ದಕ್ಕೊರ್ಚಿ ಅಂಚನೆ ಬಾಟ್ಲಿ ಅವಡು ಪರ್ರೆ ಮಾತ ಪೋರ್ಚಿ ಮುಲ್ಪ ದಾಪಂಡ ಓ ಮುಲ್ಪನ ಬೇತೆಕಲ್ ಒಂಜಿ ಇಲ್ಲುಲ ಉಂಡು ಅಂಚದು ಸೊ ಇಂದು ಮುಲ್ಪ ಬೇತೆಕಲ್ನ ಇಲ್ಲಿಲ್ಲ ಉಪ್ಪುನಿ ಅಂಚದು ಅಕ್ಲೆಗ್ಲ ಪ್ರಾಬ್ಲಮ್ ಆಯ್ರೆ ಬಲ್ಲಿ ಸೊ ಬತ್ತನ ಎಡ್ಡೆಡ್ ಬಾಲೆ ಫೋಟೋಸ್ ಮತ್ತು ದೆಪ್ಪಲೆ ವೀಡಿಯೋ ಮಲ್ಪಲೆ ಬೊಕ್ಕ ಅಂಚನೆ ಆರಾಮ್ ಸೈಡ್ ಪೋಲೆ ನಿಕ್ಕ ಬೇತೆಕಲ್ ಫ್ರೆಂಡ್ಸ್ನ ಅಕ್ಲೆಗ್ಲ ಪನ್ಲೆ ಬರಡು ಎಡ್ಡೆ ವ್ಯೂ ಮಾತೊಂಡು ಎಡ್ಡೆ ವಾಟರ್ ಫಾಲ್ ಅಂಚದು ಎಡ್ಡೆ ಎಂಜಾಯ್ ಇಲ್ಲ ಮಲ್ಪಲೆ ಬೊಕ ಮುಲ್ಪ ಅಂತೆ ತಬುರು ಮಾತೊಂಡು ಪಿಜಿನ್ಲ ಉಂಡು ಅಂಚನೆ ಎನ್ನ ಅಂಗಿದುಲೆ ಮಾತು ಕೆಲವು ಪೋತು
ಸಾದಿ ಎಸ್ ಮುಲ್ಪಂಡು ಮುಲ್ಪ ಇಂದುವೆ ಒಂಜಿ ಪ್ರಾಬ್ಲಮ್ ಕ್ಲಿಯರ್ ಅದು ಸಾದಿ ಗೊತ್ತಾಪುಜಿ ಪಂಡ ಒಂಜೇ ಲೆಕ್ಕ ಉಂಡು ವಾಮಿಟ್ ತುಂಡಲ್ಲ ಸೊ ಅಂಗಿದುಲ ಒಂಜಿ ರಡ್ಡು ಮೂಜಿ ಪಿಜಿನ್ಲ ಪೋತುಂಡು ಕಿರ್ಮೊಂದುಂಡು ಹೊರ ಅಂಗಿ ಪೋದು ಸರಿ ಮಲ್ಪಡೋ ವಾ ಎಂಚಲ ಪಿದಾಯಿ ಬತ್ತೆತ್ತಿ ಸೊ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್ ಹೆಂಗೆ ಮಸ್ತ್ ಖುಷಿ ಉಂಡು ಮುಲ್ಪದ ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಯ್ತು ಸಿನಿಮ್ಯಾಟಿಕ್ ವೀಡಿಯೋ ಮಾತ ಅಣ್ಣ ನೆಕ್ಸ್ಟ್ ಟೈಮ್ ಬತ್ತಿನಪ್ಪ ಟ್ರೈ ಮಲ್ಪೆ ಸಿನಿಮ್ಯಾಟಿಕ್ ವೀಡಿಯೋ ಮಾತ ದೆಪ್ಪರೆ ಬೊಕ್ಕ ಕತ್ತಲೆಲ್ಲ ಅವೊಂದು ಬರ್ತಂಡು ಅಪಗ ಆತ ಕ್ಲಾರಿಟಿ ಎಲ್ಲ ಬರ್ಪುಜಿ ಮೊಬೈಲ್ಡ್ ಆತ ಡೀಟೇಲ್ ಅದು ಕ್ಲಾರಿಟಿ ಬರ್ಪುಜಿ ಅಂಚದನ್ನು ಜಾಸ್ತಿದೆಲ್ಲ ಇಜ್ಜಿ ಇನ್ನೊಂದು ಶಾರ್ಟ್ ವೀಡಿಯೋ ಮಲ್ತೀನಿ ಇನ್ನೇನು ಮೀ ಮಾತ ಕಿರ್ಮೊಂದುಂಡು ಪಿಜಿನ್ಬೋದು ತೂಕ ಇಲ್ಲಡೆ ಬೋದು ತೂಕ ಎಂಚ ಪಿಜಿನ್ ಒಲ್ಪ ಮಾತ ಪೋತುಂಡು ಬಂದದ್ದು ಒಂತೆ ಬೆರಿ ಮಾತ ಕಿರ್ಮೊಂದುಂಡು ಇನ್ನು ಜಸ್ಟ್ ಏನು ಒರ್ರಿನ ತೂಕ ಎಂಚ ಉಂಡು ಬಂದು ತೂರ ಬಂದು ಬರ್ತೀನಿ ತೂಕ ನೆಕ್ಸ್ಟ್ ಟೈಮ್ ಒಂಜೇಳೆ ಬೇತೇರನಾಂಡಲ್ಲ ಲೆತ್ತೊಂಗನ ಪಿನಂಡ ಹಾಕ್ಲೇನಲ್ಲ ಲೆತ್ತೊಂಗನ ಅದ್ಪೆ ಬೇತೆ ಸಪ್ರೇಟ್ ಒಂತೆ ಮಲ್ಲನೆಲ್ಲ ವೀಡಿಯೋ ಎಲ್ಲ ಮಲ್ಪೆ ಎನ್ನ ಕೆಲವು ಫ್ರೆಂಡ್ಸ್ ನಕಲು ಮಾತ ಉಲ್ಲೇರು ಆಕ್ಲೆ ಗೊತ್ತುಜ್ಜಿ ಮುಲ್ಪ ಸೊ ಆಕ್ಲೇನಲ್ಲ ಲೆತ್ತೊಂಗನಪೆ ತೂಕ ಎಂಚ ಹಾಕೊಂಡು ಬಂದದ್ದು ಸೊ ಮುಲ್ಪದುಲೆ ಒಂತೆ ನಿಕಲು ಫ್ರೆಂಡ್ಸ್ ಮಾತ ಬರ್ಪಿನಿ ಬಂದಾಂಡ ಅಮ್ಮಸರ ಕಟ್ಟೊಡ್ಚಿ ಮುಲ್ಪದುಲಿ ಒಂತೆ ಗುಂಡಿದ ಲೆಕ್ಕೊಂಡು ಮಗುರ್ನ ಚಾನ್ಸಸ್ ಲೋಪಣ್ತು ಪ್ಲಸ್ ಇನ್ನು ಮಾತ ಬೇತೆಕಲ್ನ ಪ್ರೈವೇಟ್ ಪ್ರಾಪರ್ಟಿ ಎಂದು ಸೊ ಒಂತೆ ರೆಸ್ಪೆಕ್ಟ್ ಕೊರಲೆ ಬೇತೆಕಲ್ನ ಪ್ರಾಪರ್ಟಿ ಎಂಕಲ್ನ ಪಬ್ಲಿಕ್ದ ಬಂದದ್ದು ಹಾಲ್ ಮಲ್ಪೆರೆ ಪೋಡ್ಚಿ ಅಕುಲು ಎಲ್ಲವ ಮಲ್ತೊಂದುಲ್ಲೇರೆ ಬಂಡ ಅಕ್ಲೆಗ್ಲ ಎಂಕಲು ರೆಸ್ಪೆಕ್ಟ್ ಮಲ್ಪೋಡು ಅಕಲ್ನ ಜಾಗನ ಎಂಕಲು ರೆಸ್ಪೆಕ್ಟ್ ಕೊರೋಡು ಇಜ್ಜಂಡ ಅಕುಲ್ಲ ರೆಸ್ಟ್ರಿಕ್ಟೆಡ್ ಏರಿಯಾ ಬಂದು ಮಲ್ತದ್ದು ಏರಿಯಕ್ಕೆ ಬರಂದಿಲ್ಲ ಲೆಕ್ಕ ಮಲ್ಪೇರು ಮುಲ್ಪ ವೆಹಿಕಲ್ ತೀರ್ಥ ಕನಾರೆ ಬಿಡ್ಪುಜಾರು ಪ್ಲಸ್ ಕಣಪಿನೆಲ್ಲ ಎಡ್ಡೆ ಆಗ್ತದೆ ಆಗ ಬಂಡ ಅವು ಫುಲ್ ಮಡ್ ರೋಡ್ ಉಪ್ಪುನಿ ಮಡ್ ರೋಡ್ ಇತ್ತಿನ ಹಿಡ್ದಾತ್ರ ದಾದ ಉಂಡ್ಪಂಡ ಟೈರ್ ಮತ್ತು ಸ್ಲಿಪ್ ಆಪಿನ ಚಾನ್ಸಸ್ ಉಪ್ಪುಂಡು ಅಂಚದ್ದು ನಿಕಲ್ ಗಾಡಿ ಟೂ ವೀಲರ್ ಮತ್ತು ಕನ್ನಡ ಮೇನ್ ರೋಡ್ ಅಲ್ಪ ಉಂಟದೆ ಬಲೆ ಅಪಗ ಸರಿ ಹಾಕೊಂಡು ಇಂದು ಮಡ್ ರೋಡು ಅಲ್ಪ ಟೂ ವೀಲರ್ ಮಾತ್ರ ಸ್ಲಿಪ್ ಹಾಕೊಂಡು ಯಾನು ಒಂತೆ ಇಡೆ ಮುಟ್ಟ ಕಣದಿತ್ತೆ ಸೊ ಟೈರ್ ಮಾತ್ರ ಸ್ಲಿಪ್ ಹೊಂದಿತ್ತು ಅಂಚನೆ ಅಲ್ಪ ಒಂದು ಇಲ್ಲುಂಡು ಅಕಲ್ ಪಂಡೇರು ಇಂಚು ಗಾಡಿ ಕಣ ಹೊರ್ಚಿ ಎಡ್ಡೆ ಅವು ಪಂಡ ಅಕಲ್ನ ಪ್ರೈವೇಟ್ ರೋಡ್ ಎಂದು ಸೊ ತೂವಲ್ಲಿ ಇಂದು ಪ್ರೈವೇಟ್ ರೋಡ್ ಇಂದು ಬೇತಾಕಲ್ನ ಪ್ರೈವೇಟ್ ರೋಡ್ ಅಂಚದು ಅಕಲು ಎಲ್ಲೋ ಮಲ್ದಿದ್ದಾರೆ ಅಂಚು ಪೋರೆ ಅಂಚು ಪೋಂಡಲ್ಲ ಪ್ರಯೋಜನಕ್ಕೆ ಇಜ್ಜಿ ದಾಪಂಡ ಇಂಗ್ಲೇ ನರ್ತುಂಪೊಂಡನೆ ಎಡ್ಡೆ ಖುಷಿ ಆಪಿನಿ ದಾಪಂಡ ಇಂದು ಫಾರೆಸ್ಟ್ ಉಲ್ಲ ಎಡ್ಡೆ ನರ್ತುಂಪೋರೆ ಎಡ್ಡೆ ಹಾಪಂಡು ಸೊ ಇಂದು ಮೇನ್ ರೋಡು ಸೊ ಅಂಚು ತೂವಲ್ಲಿ ಇಂದು ಮೇನ್ ರೋಡು ಸೊ ಮೇನ್ ರೋಡ್ ಗಾಡಿ ಪಾರ್ಕ್ ಮಲ್ತು ಸೀದಾ ನರ್ತೊಂಬತ್ತದ್ದು ಫಸ್ಟ್ಗೆ ಅಲ್ಪ ಒಂಜಿ ರೈಟ್ ಇದೆ ತೊಂದಾಂಡು ಸೊ ಫಾರೆಸ್ಟ್ ಉಲ್ಲೈ ಪೊಯ್ಲಕ್ಕ ಇಂದು ರೋಡ್ ಇಂದು ಫುಲ್ ಡೌನ್ ರೋಡ್ ಸೊ ಇನ್ನು ಸುಂಗದ ಕಟ್ಟೆಡ್ದು ಬರ್ಪಿನ ರೋಡ್ ಸೊ ಬತ್ತಂಡ ಮುಲ್ಪ ರೈಟಿಗೆ ಪೋಯಾರ ಸೊ ನಿಕಲ್ ಗಾಡಿನ ಮುಲ್ಪ ಪಾರ್ಕ್ ಮಲ್ಪೋಲಿ ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಅಂಚನೆ ಬಾಕಿ ದಾಖಲೆಗಳ ಶೇರ್ ಮಲ್ಪಲೆ ಅಂಚನೆ ಎನ್ನ ಕಂಟೆಂಟ್ ಈ ವಿಡಿಯೋ ಮಾತ್ರ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಇಂದು ನಮ್ಮೂರು ಬಜ್ಪೆದ ಸೀರೀಸ್ ಎಕ್ಸ್ಪ್ಲೋರ್ ನಮ್ಮೂರು ಬಜ್ಪೆದ ಸೀರೀಸ್ ನಿಕ್ಲಿಕ್ಲ ಇಷ್ಟ ಆದಿತ್ತಂಡ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ತಿ ಬೊಕ್ಕ ಅಲ್ಪ ಬರಿಟ್ಟು ಬೆಲ್ ಐಕನ್ ಬರ್ಪುಂಡು ಐಟ್ ಟರ್ನ್ ಆನ್ ಆಲ್ ನೋಟಿಫಿಕೇಶನ್ ಪಂದ್ ಕೊರಲೆ ದಾಯಪಂಡ ಯಾನ್ ಏಪಂಡಲ್ಲಿ ಹೊಸ ವೀಡಿಯೋ ಮಾತ್ರ ಪಾಡೊಂದಿತ್ತಂಡ ನಿಕ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು ಸೊ ತಿಕ್ಕಗ ನೆಕ್ಸ್ಟ್ ವೀಡಿಯೋ